ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಮಸ್ತ್ ದಿನ ಆಂಡು ಆ್ಯಕ್ಚುಲಿ ಆಲ್ಮೋಸ್ಟ್ 1 ವೀಕ್ ಆಂಡು ವಿಡಿಯೋ ದಾಲ ಮಲ್ಪನೆ ಆ್ಯಂಡ್ ಫೈನಲಿ ಈ ವಿಡಿಯೋನು ಇನಿ ಶೇರ್ ಮಂತೊಂದುಲ್ಲೆ. ವಿಡಿಯೋದ ಸ್ಟಾರ್ಟಿಂಗೇ ಆ ನಿಕಲೆಗೆ ಒಂಜಿ ಶೋಕುದ ಬ್ಯೂಟಿಫುಲ್ ಆಯ್ನ ಆ ನಿಕಲ್ನ ಕುಜಲು ಶೋಕ್ ಆಪುನಂಚಿನ ಒಂಜಿ ಹೇರ್ ಆಯಿಲ್ ರೆಸಿಪಿನು ಶೇರ್ ಮಂತೊಂದುಲ್ಲೆ. ಮುಜೇ ಬಗೆ ದಾಲ ಇಜ್ಜಿ ತಾರೆದೆಣ್ಣೆ ಕರಿಬೇವು ಮೆಂತೆ ಈತು ಮೂಜಿ ಇತ್ತುಂಡ ಈ ಹೇರ್ ಆಯಿಲ್ ರೆಸಿಪಿ ರೆಡಿ ಆಪುಂಡು. ಉಂದೆನ್ ಶೋಕುಡೆ ತರೆಕ್ ಪಾಡ್ದು ಒಂಜಿ 2-3 hours ಬುಡ್ದು ಹೇರ್ ವಾಶ್ ಮಲ್ತುನ ನಿಕಲ್ನ ಕುಜಲು ಮಸ್ತ್ ಬ್ಯೂಟಿಫುಲ್ ಆಪುಂಡು. ಹೇರ್ ಆಯಿಲ್ ತೂ ಎರತೆ ವೆರಿ ವೆರಿ ಸಿಂಪಲ್ ಆಯ್ನ ಹೇರ್ ಆಯಿಲ್ ಜಾಸ್ತಿ ದಾಲ ತೊಚ್ಪಾಯಿಜಿ ಪಿರೋರ ಪನೊಂದುಲ್ಲೆ ರೆಸಿಪಿನ. ತಾರೆದೆಣ್ಣೆಗು ಒಂಚೂರು ಕರಿಬೇವು ಮೆಜರ್ಮೆಂಟ್ ಅಂದ್ ಆಲ ಇಜ್ಜಿ ನಿಕಲ್ನ ಕೈಟ್ ಏತ್ ಬರ್ಪುಣ ಅದು ಕರಿಬೇವು ಬೊಕ ಒಂಚೂರು ಮೆಂತೆ ಸೀಡ್ಸ್ ಅವೆ ಪುಡಿ ಅತ್ತು ಪಾಡ್ದು ಸರಿ ಕೊದ್ಯಾದು ಅವೇನು ಒಂಜಿ ಚಾ ಸೋಸುನ ಒಂದೇಟು ಸೋಸಾದು ದೆತ್ತದಿಂದ ಅಪಗಪ್ಪಗ ತರೆಕು ಎಣ್ಣೆ ಪಾಡ್ದು ಒಂಜಿ ಎಡ್ಡೆ ಮಸಾಜ್ ಕೊರ್ದು ಎಡ್ಡೆ ಹೇರ್ ವಾಶ್ ಮಲ್ತಂದ ಯೋರ್ ಹೇರ್ ವಿಲ್ ಬಿ ಸೋ ಹೆಲ್ದಿ. ಅಂಚನೆ ಇನಿ ದಾದನ ಒಂಜಿ ಪ್ರಿಪ್ರೇಷನ್ ಆವೊಂದುಂಡು ಸ್ಪೆಷಲ್ ಆಯ್ನ ರೆಸಿಪಿ ಆಲ್ರೆಡಿ ತೂಯರು ಬಿರಿಯಾನಿ ಲೇಯರ್ ಬಿರಿಯಾನಿ ಉಂಡತೆ ಗ್ರೇವಿ ಪಾಡ್ದು ನುಪ್ಪು ಪಾಡ್ದು ಬೊಕ್ಕ ಕ್ಯಾಶು ಬೊಕ್ಕ ಕಲರ್ದ ನೀರು ಬೊಕ್ಕ ಫ್ರೈ ಆಯ್ತಿನ ಆನಿಯನ್ ಒಂದು ಪೂರ ಲೇಯರ್ ಪಾಡ್ದು ಮಲ್ಪುನಂಚಿನ ಬಿರಿಯಾನಿ. ಮೈ ಫೇವ್ರೇಟ್ ಬಿರಿಯಾನಿ ಮದರ್ ಇನ್ ಲಾನ ಸ್ಪೆಷಲ್ ಆಯ್ನ ರೆಸಿಪಿ ಅವು. ಆ್ಯಕ್ಚುಲಿ ಇದು ವ್ಲಾಗ್ ಏಪ ಸ್ಟಾರ್ಟ್ ಮಲ್ತಿದ್ದೀನಂತೆ ಗೊತ್ತು ಜಿಯಾನು ಒಟ್ರಾಶಿ ಸ್ಟಾರ್ಟ್ ಮಲ್ತೆ ಕಂಟಿನ್ಯೂ ಮಲ್ಪರೆ ಆವೊಂದಿಜ್ಜಿ ಆ್ಯಂಡ್ ಫೈನಲಿ ಇಲ್ಲಿ ಫುಲ್ಲು ಕ್ಲೀನ್ ಮಲ್ಪುಗ ಅಂದ ಆಂಡು ಪರ್ಬ ಬರೋಂದುಂಡತೆ ಐಗೋಸ್ಕರ ಪೂರ ಬೆಡ್ಶೀಟ್ ಪೂರ ಚೇಂಜ್ ಮಂತೊಂದುಲ್ಲೆ. ದಿವಾನದ ಚೇಂಜ್ ಆಂಡು ಟೇಬಲ್ದೆಲ್ಲ ಚೇಂಜ್ ಆಂಡು ನೆಲಟಿಡೀ ಫುಲ್ಲು ಉಂಡು. ಡೈನಿಂಗ್ ಟೇಬಲ್ ಅಂತೂ ತೂವರೇನೆ ಆವೊಂದಿಜ್ಜಿ ಡೈನಿಂಗ್ ಟೇಬಲ್ ಗೊಂಜಿ ಕುಂಟು ಪಾಡ್ಕ ಅಂದುಲ್ಲೆ ದಾಯಪಂಡ ಅವೇ ಸೇಮ್ ತೂದು ಬೋರ್ ಆದಿತ್ತನು ಬೊಕ್ಕ ನೆಲಟ್ ಇಡೀ ಮಣ್ಣುಂಡು ಗೊತ್ತುಂಡೆ ಸರಿ ತೋಜೊಂದಿಜ್ಜಿ ನಿಕಲೆಗೆ ಇತ ತುಚ್ಪಾವೆ ತೂಲೆ ಸರಿ ಅಬ್ಸರ್ವ್ ಮನ್ಪಲೆ ಫುಲ್ಲು ಮಣ್ಣು ತನಿಷ್ನ ಪೊಸ ಸೈಕಲ್ ಬತ್ತಿ ನೇಡ್ದಿಂಚಿ ನೆಲ ಟರ್ಪುನಾಗ ಏಪಲ ಮಣ್ಣು ದಾಯ್ಪಂಡ ಬರ್ಸ ಬರೋಂದುಂಡು. ಬರ್ಸಗ್ ತನಿಷ್ ಗ್ರೌಂಡ್ ಕೊನೋದು ಸೈಕಲ್ ಬಿಟ್ಪೆ ಸೈಕಲ್ದ ಚಕ್ರ ಇಡೀ ಮಣ್ಣು ಅವಕ್ಕ ಸೀದಾ ರಾತ್ರಿ ಡೆಂಕುಲು ಪಿದೈ ದಿಪ್ಪು ಜೌಲೈ ದಿಪ್ಪಾತೆ ಸೀದಾ ಉಲಾಯ್ ಕನಪೈತೆ ಚಕ್ರದ ಮಣ್ಣು ಪೂರ ನೆಲ ಟುಪ್ಪುಂಡು. ಏತು ಮಣ್ಣು ಅಡ್ಪುನಾಗ ತೂಲೆ ಅಂತ ತೊಚ್ಪಾವೆ ರಾಶಿ ಪಾಡ್ದು ನಿಕಲಿಗೆ ಏತು ಮಣ್ಣು ಉಂಡಂದು. ಸೊ ಇತ್ತೆ ಎನ್ನ ಕ್ಲೀನಿಂಗ್ ಬೇಲೆ ಪೂರ ಆವೊಂದುಂಡು 1 by 1 ಗಣೇಶ ಪರ್ಬ ಕೈತಲ್ ಬರೋಂದುಂಡತೆ ಐಗೋಸ್ಕರ ಪೂರ ಬೆಡ್ಶೀಟ್ಲ ಅವರ ಚೇಂಜ್ ಮಲ್ತನ ಮೈಲಿಗೆ ಪೂರ ಆದು ಪುಣತೆ ಪೂರ ಅವರ ತಪ್ಪೋಡತೆ ಐಗೋಸ್ಕರ ಪೂರ ಕ್ಲೀನಿಂಗ್ ಆವೊಂದುಂಡು. ಪೂರ ರೂಮ್ದ ದಿವಾನದ ಸೋಫಾದ ಪೂರ ಚೇಂಜ್ ಮಲ್ತದು ಫ್ರೆಶ್ ಅದು ಅರ್ಧ ದಿನ ಪಾಂಡ ಅಡೆಗೊಂಜಿ ಥರ ಮನಸ್ಸು ಖುಷಿ ಆಪುಣತೆ. ಸೊ ಐಗೋಸ್ಕರ ಈ ಕೆಲಸ ಮಂತಂದುಲ್ಲ ಆ್ಯಂಡ್ ಫೈನಲಿ ಐ ಆಮ್ ಫೀಲಿಂಗ್ ಸೋ ಹ್ಯಾಪಿ. ಡೈನಿಂಗ್ ಟೇಬಲ್ ಅಂತೂ ಏತು ನರಕ ಇತ್ತುಂಡು ಇತ್ತೆ ಒಂಜಿ ಕುಂಟು ಪಾಡಿ ಬೊಕ್ಕ ಮೆರೂನ್ ಕಲರ್ ಒಂಚೂರು ಡಿಫ್ರೆಂಟ್ ಆಗಿ ತೋಜೊಂದುಂಡತೆ ದಾದ ಮನ್ಪರ್ನಿಕಲು ಕಮೆಂಟ್ ಮನ್ಪಲೆ ತೂಲೆ ಈತು ರಾಶಿ ಮಣ್ಣು ಇಲ್ಲಡಾಡ್ಪುನಾಗ ಈ ತನೀಶ್ನ ಹೊಸ ಸೈಕಲ್ ಹಿಡ್ದು ಆಪುನ ಕೆಲಸ ಉಂಟು. ವರ್ಷಂ ಪ್ರತಿ ಅಂದು ಹಿರಿಯರು ಮಂತೊಂದು ಕಟ್ಟು ಅವನು ಇತ್ತೆ ಅಂಕಲ್ ಮುಂದೆ ಅನಿಸ್ತದೆ ಉಲ್ಲ ಇದೇನು ಕೊಲ್ಲುಡು ನಡಪಾದ ಕೊಪ್ಪಿನ ಅವು ಅವು నేను నడపవచ్చు పోడా ದೇವಲ್ಲ ಆ ಜಾಗದ ಕಲ್ಲು ಕೆತ್ತಲ್ಲ ಆ ಕೊರತಿಲ್ಲ ರಾಹುಗಳಿಗೆಲ್ಲ ಪೂರ ಹಿರಿಯಕ್ಕಲ್ಲ ಪೂರಂದಕ್ಕೆ ಬೆರಿಸಾಯ ಆಗೋದು. ಖಾರದ ನೀರು
ಓಕೆ ಇತ್ತೆ ದಾದ ಕ್ರಮ ಆಯ್ನಿ ಅಂದ್ರೆ ನಿಕಲೆಗೆ ಅರ್ಥ ಆದಪ್ಪು ಯಾನ್ ದಾಲ ಜಾಸ್ತಿ ಎಕ್ಸ್ಪ್ಲೇನ್ ಮಲ್ಪರೆ ಪೊಬ್ಬುಜಿ ದಾಯಪಂಡ ಎಂಕೊಂಚೂರೇ ಚೂರು ಗೊತ್ತುಪ್ಪುನು ನಿಕಲೆಗೆ ಮಾತೆರೆಗ್ಲೆ ಏನಾರ್ದು ಮಸ್ತ್ ಹೆಚ್ಚ ಗೊತ್ತುಪ್ಪುಡು ಅದಕ್ಕೋಸ್ಕರ ಯಾನ್ ಪನ್ನಿ ಎಕ್ಸ್ಪ್ಲನೇಷನ್ ಮಿನಿ ರಾಂಗ್ ಆಂಡ ಮಿನಿ ಅಂದ ಎಂಕ ಪೋಡಿಗೆ ಇಜಿನ ನನಂಜು ಆಪ್ಷನ್ ಉಂಡು ಮಲ್ಲಕಳ್ಳ ಮಾತಾಡಲ್ಲ ಕೇಂದು ಅವೇ ನಿಕಲೆಗೆ ಎಕ್ಸ್ಪ್ಲೇನ್ ಮಲ್ಪೊಲಿ ಬಟ್ ಈ ಸಲ ಬೊರ್ಚಿ ಅಂದ್ ಫೀಲ್ ಆಂಡು ಸೊ ಆತೆ ಜಸ್ಟ್ ವಿಡಿಯೋ ಕ್ಯಾಪ್ಚರ್ ಮಲ್ತದೆ ನಿಕಲೆ ಖುಷಿ ಆಂಡಂದೆನ್ವೆ ಸದ್ಯಗಿತ್ತೆ ಜಸ್ಟ್ ಒಂದೇನು ಮೆನ್ಷನ್ ಮಲ್ಪೊಲಿ ದಾದ ಪಂಡ ಕುರಲ್ ಇಲ್ಲ ಜಿಂಜಾವನಂಚಿನ ಕ್ರಮ ಅವು ಆಂಡ್ ಇತ್ತೆ ಹೊಸ ಅಕ್ಕಿ ಊಟ ಮಾಡುವಂತಹ ಸಮಯ ಹಾಗಾಗಿ ಮಾತ ಇಲ್ಲದಕ್ಕೂ ಸೇರ್ದು ತರಕಾರಿ ಮೂರೊಂದುಲ್ಲ ಎಂಕ ಕತ್ತಿ ಗಿತ್ತಿ ಪೂರ ಆಪುಜಿ ಅಲ್ಲ ಏಪಲ ಕತ್ತಿಡು ಮೂರ್ದೇ ಗೊತ್ತುಜಿ ಎಂಕ ಕತ್ತಿನ ತೂತೆ ಆತೆ ಕತ್ತಿನ ಮುಟ್ಟುದಾಯ್ತು ದಾಲ ಟ್ರೈ ಪೂರ ಮಲ್ಪರೆ ಪೋತುಜಿ ಎಂಕ ದಾದ ಇತ್ತಂಡಲ್ಲ ಒಂಜಿ ಟ್ರೇ ವೆಜಿಟೇಬಲ್ ಕಟ್ ಮಲ್ಪುನ ಟ್ರೇ ಬೊಕ್ಕ ಒಂಜಿ ನೈಫ್ ಇತ್ತನ ಟಕ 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 ಎನ್ನ ಬೇಲೆ ಹಾಪುಡು ಸೊ ಇತ್ತೆ ಎನ್ನ ಕೈಟೆ ಇತ್ತಾಪುಡು ಆತ ತರಕಾರಿ ಮೂರ್ದು ಕೊರೊಂದುಲ್ಲೆ ಮಲ್ಲಕಲೆಗ್ ಮಾತೆರೆಗ್ಲ ಪಾಸ್ ಮಂತೊಂದುಲ್ಲೆ ಕೋಸಂಬರಿ ಒಂಜಿ ಮಲ್ತೆ ಹಿಸಲ ಬೊಕ ಲಾಸ್ಟ್ ಇಡ್ಬೋದು ಉಪ್ಪಾಡ್ ಮಲ್ತೆ ಸೊ ಕೋಸಂಬರಿ ಎನ್ನ ಒಂಜಿ ಅಟಿಲ್ ಬೊಕ ಅಟಿಲ್ ಮಲ್ಪುನು ಮೇರು ದಾದ ಫಂಕ್ಷನ್ ಆಂಡಲ ಇಲ್ಲಡು ಕೋಲ ಗಿಲು ಗಿಗಲ್ ದಾದ ಆಂಡಲ ಮೇರೆ ಅಟಿಲ್ ಮಲ್ಪುನು ಎಂಕುಲ್ ಬಾಕಿದಕುಲ್ ಪೂರ ಎಂಕಲಡ್ ಆಪುನಂಚಿನ ಎಲ್ಲೆಲ್ಲ ಬೇಲೆಲು ಈ ಮೂರ್ದು ಕೊರ್ಪುನು ದಾದಂಡಲ ದೆಕ್ಕುನು ಪೂರ ಇತ್ತುನ ಮಲ್ತು ಕೊರ್ಪ ಅಂಡ್ ಶಿ ವಿಲ್ ಕುಕ್ ಎವ್ರಿ ಟೈಮ್ ಮಾತಿರೆಗ್ಲ ಗೌರಿ ಪರ್ಬದ ಶುಭಾಶಯ ಫೈನಲಿ ಲಾಂಗ್ ಬ್ರೇಕ್ ಆತಂಡು ನಾನು ಆಕ್ಚುಲಿ ಏಪ ವ್ಲಾಗ್ ಸ್ಟಾರ್ಟ್ ಮಲ್ತಿದೆ ಅಂದ್ರೆ ಎಂಕೆ ನೆನಪಿಜ್ಜಿ ದಾಲ ವಿಡಿಯೋ ಅಪ್ಲೋಡ್ ಮಲ್ಪಂದೆ 6 days ದಾದನ ಆಂಡು ಆಲ್ಮೋಸ್ಟ್ 1 week ಆಂಡು ಒಂಜಿ ಮಲ್ಲ ಬ್ರೇಕ್ ಆಂಡು ಒಂದು ಸೆಕೆಂಡ್ ಟೈಮ್ ರೀತು ಲಾಂಗ್ ಗ್ಯಾಪ್ ಕೊರ್ದು ಬ್ರೇಕ್ ಕೊಡ್ತೀನಿ ಹೊರ ಕೊರ್ದಿತ್ತೆ ಒಂದು ಸೆಕೆಂಡ್ ಟೈಮ್ 3-4 days ಆತೆ 5 ಹೆಚ್ಚು ಅಂದಲ್ಲ ಗ್ಯಾಪ್ ಕೊರ್ಪುಜಿ ವ್ಲಾಗ್ಸ್ ಅಪ್ಲೋಡ್ ಮಲ್ತೊಂದೆಪ್ಪೆ ನಾನು ಬರ್ಕೊಂಡು ಪಂಡ ಕಂಟಿನ್ಯೂಸ್ ಆದದ್ದು ವ್ಲಾಗ್ಸ್ ಬರೋದು ಕೂಡ ಪಂಡ ತನೀಶಿಗೆ 23rd ದಿಂಚಿ ಮಿಡ್ಟರ್ಮ್ ಎಕ್ಸಾಮ್ ಏನ ಮಲ್ಲ ಹೆಡ್ಡೇಕ್ ಅವು ಅವೊಂಜಿ ಫುಲ್ ಟೆನ್ಷನ್ದ ಕೆಲಸ ಉಂಟು ಆಯ್ತಾ ನಡುಟ್ಲ ಎನ್ನ ಕೈಟ್ ಆಯ್ನಾತು ವ್ಲಾಗ್ ಮಲ್ತದು ಅಪ್ಲೋಡ್ ಮಲ್ತೊಂದುಪ್ಲೆ ನಿಕಲ್ ತೂವೊಂದುಪ್ಲೆ ಬೊಕ ಏರ್ ಮಾತ ನನಲ ಎನ್ನ ಈ ವ್ಲಾಗ್ದ ಪಿರಾವ್ದ ಪೂರ ಕೃಷ್ಣ ಜನ್ಮಾಷ್ಟಮಿದ ಮೊಸರು ಕುಡ್ಕೆದ ಪೂರ ವಿಡಿಯೋಸ್ ಉಂಟು ಮಿಸ್ ಮಲ್ಪಂದೆ ತುಲೆ ನಿಕಲೆ ಖುಷಿ ಆವ ಒಂಚೂರು ಬೆಟರ್ ವ್ಯೂಸ್ ಅಪ್ಪ ಓ ಮೈ ಗಾಡ್ ಅಂತ ಅನ್ಪುನಲೆಕ್ಕ ಒಂಚೂರು ವ್ಯೂಸ್ ಆತನ ಐ ಆಮ್ ಸೋ ಹ್ಯಾಪಿ ಬೊಕ್ಕ ನನ್ನ ಪೂರ ಎನ್ನ ಫೇವ್ರೇಟ್ ಫೆಸ್ಟಿವಲ್ ಅವೆ ಎಲ್ಲೆ ಗಣೇಶ ಪರ್ಬ ಬೊಕ್ಕ ದಸರಾ ಬರೋದುಂಡು ದೀಪಾವಳಿ ಪೂರ ಎನ್ನ ಇಷ್ಟದ ದೀಪಾವಳಿ ಇಸ್ ಮೈ ಫೇವ್ರೇಟ್ ಬೊಕ್ಕ ದಸರಾ ಕುಡ್ಲಕ್ ಬತ್ತಿ ಬೊಕ್ಕ ಎನ್ನ ಫೇವ್ರೇಟ್ ದಾಯಪಂಡ ದಸರಾ ತೂದೆ ಗೊತ್ತು ಜೊತೆ ಅಲ್ಪ ದಸರಾ ಪಂಡ ಸಿಂಪಲ್ ಅದೊಂಜಿ ಹಾಲಿಡೇ ದಸರಾ ಆತೆ ಬೊಕ್ಕ ಬೇತೆದಾಲ ತೂವರೆ ತಿಕ್ಕೊಂಡಿತ್ತಿಜಿ ಬಟ್ ಕುಡ್ಲಕ್ ಬತ್ತಿ ಬೊಕ್ಕ ಕುಡ್ಲ ಇಡೀ ಜಿಗ್ಗಾದು ಫುಲ್ ಲೈಟಿಂಗ್ ಒಂಬ ದಿನದ ಪರ್ಬ ಸೆಲೆಬ್ರೇಷನ್ ಬೊಕ್ಕ ಲಾಸ್ಟ್ ದಿನದ ಪ್ರೊಸೆಷನ್ ಅವು ಪೂರ ತೂದು ಏನ ಫೇವ್ರೇಟ್ ಫೆಸ್ಟಿವಲ್ ಆದ ಪೋತು ಪರ್ಬ ಪಂಡ ಅಂಚೊಪ್ಪುಡು ನೆನಪುಪ್ಪುಡು ನೆಕ್ಸ್ಟ್ ಇಯರ್ ಅವು ಪರ್ಬ ಬಂದಿಟ್ಟು ಎಂಕುಲ್ ಕಾತೊಂದುಪ್ಪುಡು ಅಂಚೊಪ್ಪುಡು ಸೊ ದಸರಾದ ವಿಡಿಯೋ ನಾನು ಚೂರು ದಿನಟ್ಟು ಬರ್ಪುಡು ಕಾತೊಂದುಪ್ಲೆ ದಸರಾ ಬರೋರೆ ಟೈಮ್ ಉಂಡತೆ ಬಟ್ ಡೆಫಿನೆಟ್ಲಿ ಆಯ್ನಾತು ಕ್ಯಾಪ್ಚರ್ ಮಾಡ್ತಿದ್ದೆ ನಿಕಲೊಟ್ಟು ಶೇರ್ ಮನ್ಪೆ ಅಂಡ್ ಲಾಸ್ಟ್ ಇಯರ್ದು ದಸರಾದ ವಿಡಿಯೋಲ ಎಂಪ ಆಡ್ದೆ ನೆನಪಾಂಡ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಅದಾವನ್ನೆಲ್ಲ ಟೈಪ್ ಮಾಡ್ತೀವಿ ನೆನಪಾಂಡ ಆಯ್ತು ಲಿಂಕ್ ಪಾಡ್ದೆ ಪ್ಲೀಸ್ ಅವರ ಪೋತುಲೆ ನಿಕಲೆ ಖುಷಿ ಆವ ಅಂಡ್ ಈ ವರ್ಷದ ದಸರಾದ ವಿಡಿಯೋಲ ಆಯ್ನಾತು ಬೇಗ ಬರ್ಪುನು ಕಾತೊಂದುಪ್ಲೆ ಓಕೆನಾ ಅಮೂಲ ಜಾರಿತ ಡಬ್ಬ ಉಂಡೋ ದುಂಕದ ಗುಡಿ ಸೊ ತರಕ್ಕೆ ಎಣ್ಣೆ ಪಾಡ್ದೆ ಅಂಡ್ ಆಕ್ಚುಲಿ 12:45 ಆತನ ಗಂಟೆ 1 ಗಂಟೆಗೆ ಕಾಂಡದ ಪೂರ ತೂಯರತ್ತೆ ಏನ ಕೈಟ್ ಆಯ್ನಾತ್ ಮಲ್ಪು ನಚ್ಚಿನ ಎಲ್ಲ ಅಳಿಲು ಸೇವೆನ್ ಮಲ್ತು ಬತ್ತೇವಳು ತರಕಾರಿ ಪೂರ ಮೂರರ ಬೊಕ್ಕ ಇತ್ತೆ ಮಾತೆಲ್ಲ ಬತ್ತು ಜನ ಸೇರಿರುತ್ತೇರು ಯಾನನ ಪೋಡಡಿಗೆ ವನಸ್ತ ಕಾರ್ಯಕ್ರಮ ಶುರು ಆಪುಂಡು ವನಸ್ ಮಲ್ಪರೆ ಉಂಡು ವೆಜ್ ಊಟ ಬೊಕ ಎಲ್ಲೆ ಎಂಕಲ್ನ ಎಲ್ಲಾಡು ಗಣೇಶ ಪರ್ವ ಉಂಡು ಅವು ವ್ಲಾಗ್ ಆದಪ್ಪುಂಡು ನೆಕ್ಸ್ಟ್ ಇಂಕುಲು ಎಂಚ ಸೆಲೆಬ್ರೇಟ್ ಮಲ್ಪ ಅಂದು ನಿಕಲೊಟ್ಟು ಶೇರ್ ಮಲ್ಪೆ ಗ್ರ್ಯಾಂಡ್ ಸೆಲೆಬ್ರೇಷನ್ ದಾಲಂಚಿ ಸಿಂಪಲ್ ಆದ ಸ್ವೀಟ್ ಆದ ಗಣೇಶ ಹಬ್ಬ ಆಯ್ತು ವ್ಲಾಗ್ಲ ಬರ್ಪುಡು ನೆಕ್ಸ್ಟ್ ಓದುಪ್ಲೆ ಬೊಕ್ಕದಾದಾಗಲ ಪನ್ಪುನಂಚಿನ ಪೆಂಡಿಂಗ್ ಉಂಡ ಯಾನ್ ವಿಡಿಯೋ ಕಟ್ ಮಲ್ತಿವಕ ಓ ಒಂದು ಪಂತಿನೇ ಇಜ್ಜತ ಅಂದಾಪುಣಿಕ್ ಐಕ್ ಸರಿ ನೆನಪು ಬಂತು ನೋಡು ಇಜ್ಜಿ ಬೇತೆ ದಾಲ ಇಜ್ಜಿ ಸೊ ನೆಕ್ಸ್ಟ್ ವ್ಲಾಗ್ ಗಣೇಶ ಪರ್ಬದ ವ್ಲಾಗ್ ಆದಪ್ಪುಂಡು ಬೊಕ್ಕೆತೆ ವನಸ್ ಮಲ್ಪುನ ಒಂಚೂರು ಎಲ್ಲ ವಿಡಿಯೋ ಕ್ಲಿಪ್ಪಿಂಗ್ಲ ಶೇರ್ ಮಲ್ಪೆ ಅನು ಬೊಕ್ಕ ಆತೆ ಬೇತದಾಲ ಪನರ್ ಇಜ್ಜಿತ್ತೆ ಅಡೆ ಪೋರೆ ಉಂಡು ಯಾನ್ ಫ್ರೆಶ್ ಅಪ್ ಆದು ಪೋಕಾಂದಿತ್ತೆ ಆಕ್ಚುಲಿ ಅವು ಪನರ್ ಇತ್ತಂಡು ಬ್ಯಾಟ್ ಟೈಮ್ ಆಯ್ತು ಅಂಚಾದ ಬೊಕ್ಕನೆ ಫ್ರೆಶ್ ಅಪ್ ಆಪೆ ತನಿಷಿಗೆ ಎಲ್ಲೇ ರಜೆ ಇನಿ ರಜೆ ಇಜ್ಜಿ ಬ್ಯಾಂಕ್ ದಕಲಿಗೆ ಮಾತ್ರ ಇನಿ ರಜೆ ಬೊಕ್ಕ ಶಾಲೆ ದಕಲಿಗೆ ಪೂರ ಎಲ್ಲ ರಜೆ ಸೊ ಹಾಗೆ ಎಲ್ಲ ರಜೆ ಇನಿ ಬೈಯಡು ಒಂಚೂರು ಶಾಪಿಂಗ್ ಉಂಡು ಪಂಡ ಎಲ್ಲೇ ಪರ್ಬದು ಕನಪು ನಂಚಿನ ಫ್ರೂಟ್ಸ್ ಸ್ವೀಟ್ಸ್ ಬೊಕ್ಕ ಪೂರ ಕನ್ನರೆ ಉಂಡತೆ ಐಕ್ ಪೋರೆ ಉಂಡು ಬೊಕ್ಕ ಆತೆ ಎಲ್ಲೇ ಪೂರ ವ್ಲಾಗ್ ಬರ್ಪು ನಿಕುಲ್ ತೂಲೆ ಇತ್ತೆ ಸದೇ ವನಸ್ ದಂಚಿ ಪೋಪೆ ಅನ್ನು ಆತೆ
ತೂಯರಿಗ್ಲ ಇನ್ನೊಂಜಿ ಕ್ವೆಶನ್ ಇನ್ನಿತ್ತ ವಿಡಿಯೋಡು ಕ್ವೆಶನ್ ದಾದ ಅನ್ಪಂಡೆ ದ್ಯಾಟಿಲ್ ಮಾತ ತೂಯರತೆ ಎಂಕುಲಿನಿ ಏತ್ ಬಗೆ ಐಟಮ್ಸ್ ಮಲ್ದಿತ್ತ ಅಂದ್ ನಿಕುಲ್ ಮಾತೆಲ್ಲ ಕೌಂಟ್ ಮಲ್ತದು ಕಮೆಂಟ್ ಸೆಕ್ಷನ್ ಆನ್ಸರ್ ಮಲ್ತು ಪನೋಡು ತುಕ ಏರ್ ಮಾತ ಆನ್ಸರ್ ಮಲ್ಪೇರಂದು ನಿಕಲ್ ಆನ್ಸರ್ಗೋಸ್ಕರ ಯಾನಂತೂ ಕಾತೊಂದುಪ್ಪೆ ಬೇಗ ಬೇಗ ಕೌಂಟ್ ಮಲ್ತದು ಆನ್ಸರ್ ಮಲ್ಪಲೆ. ದಟ್ಸ್ ಆಲ್. ಖುಷಿತ ವಿಷಯ ನೋದುಪ್ಪುನಗ ಕಂಬನಿದಾಯೆ, ನಮ್ಮ ಇಷ್ಟದ ಜೀವ ವಸ್ತು ನಮ್ಮ ಅದುಪ್ಪುನಗ ಕನಸುದಾಯೆ, ಕುಟುಂಬನೇ ನಮ್ಮೊಟ್ಟುಗುಪ್ಪುನಗ ಒಂಟಿತನದಾಯೆ, ನಂಬಿಕೆ ಉಪ್ಪುನ ಪ್ರಾಮಾಣಿಕ ಫ್ರೆಂಡ್ಸ್ ಉಪ್ಪುನಗ ಪೋಡಿಗೆದಾಯೆ. ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸದಾಯ್ನ ವಿಡಿಯೋಡು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್. ವಿಡಿಯೋ ಇಷ್ಟ ಆದಿತ್ತನ ಜಸ್ಟ್ ಹಿಟ್ ಲೈಕ್, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ದು ಜಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್, ಟೇಕ್ ಕೇರ್.